Hi ಮತ್ತೆರಿಗ್ಲಾ ನಮಸ್ಕಾರ ಎಂಚೊಲ್ಲರು. ಇನಿ ನಮ ಈ ಇಡ್ಲಿ ಆವಡ್ ದೋಸೆ ಚಪಾತಿ ಪೂರಿ ಪರೋಟಗ್ ಮಾತೈಕ್ಲು ಸೂಟ್ ಆಪುನಂಚಿಂತ ಒಂಜಿ ಬಟಾಟೆ ಬಟನ್ ಗಸಿ ಎಂಚ ಮಲ್ಪುನು ಪಂದ್ ತೂಕ. ಇತ್ತೆ ಸುರುಕು ಒಂಜಿ ಮಸಾಲ ರೆಡಿ ಮಲ್ಪೊಡು. ಐಕೆ ಮುಲ್ಪ ಮಿಕ್ಸಿ ಜಾರ್ಗ್ 1.5 ಚಮಚದಾತ್ ಪೊತ್ತುದಿನ ಕೊತ್ತಂಬರಿ ಪಾಡೊಂದುಲ್ಲೆ, ಅಂಚನೆ ಒಂಜಿ 1/4 ಚಮಚದಾತ್ ಜೀರಿಗೆ, ಬೊಕ ಒಂಜಿ ಚಿಮ್ಟಿದಾತ್ ಮಂಜಲ್, ಅಂಚನೆ ಮುಲ್ಪ ಖಾರಗ್ 3 ಉದ್ದ ಮುಂಚಿ ಪಾಡೊಂದುಲ್ಲೆ, ಅಂಚನೆ 2 ಕುದ್ದೆ ಮುಂಚಿ, ಉಂದು ಜಾಸ್ತಿ ಖಾರ ಮಲ್ಪರೆಗಿಜ್ಜಿ, ಬೊಕ ಒಂಜಿ 2 ಬಿತ್ತಾಪುನಾತ್ ಪುಳಿ, ಅಂಚನೆ ಗಸಿ ಒಂತೆ ಕಮ್ಮನೆ ಆಯರೆಗೋಸ್ಕರ ಮುಲ್ಪ ಒಂಜಿ 1/4 ಚಮಚರ್ಲ ಒಂತೆ ಕಮ್ಮಿಯೇ ಗರಂ ಮಸಾಲದ ಪೊಡಿ ಪಾಡೊಂದುಲ್ಲೆ. ನನ ತಾರೈ ಪಾಡ್ಗ ತಾರೈ ಮುಲ್ಪ ಒಂಜಿ ಹದಾತ ತಾರೈದ ಅರ್ಧ ಗಡಿತ ತಾರೈನ್ ಪೆರೆದು ಪಾಡೊಂದುಲ್ಲೆ. ಅಂಚನೆ ಒಂಜಿ ವೇಳೆ ನಿಕ್ಲೇಡ ಗರಂ ಮಸಾಲದ ಪೊಡಿ ಇಜ್ಜಿ ಪಂದಾಂಡ ಒಂಜಿ ಇಲ್ಲಿ ತುಂಡು ಚಕ್ಕೆ ಬೊಕ ಒಂಜಿ 2 ಲವಂಗ ಪಾಂಡೆ ಉಂಡು ಬೇತೆದಾಲ ಬೋಡು ಪಂದಿಜ್ಜಿ. ನನಂದೇನು ಕಡೆಕ ಒಂತೊಂತೆನೆ ನೀರು ಪಾಡ್ದು ಒಂತೆ ಗಟ್ಟಿ ಕಡೆಯೋ ನೋಡು, ಮಸ್ತ್ ತೆಲ್ಪು ಮಲ್ಪುರ್ಚಿ ತುಲೆ ನಿಂಚ ಕಡೆದು ಕಾಣತ್ತೆ ನೈಸ್ ಅದು ಕಡೆಯೋಡು ಮಾತ್ರ. ಅಂಚನೆ ಮುಲ್ಪನ್ ಒಂಜಿ 1/4 ಕಪ್ಪುದಾತ್ ಬಟಾಣಿನ ರಾತ್ರಿ ನೆನಪೆರೆ ಪಾಡ್ದು ಇತ್ತೆ ಕುಕ್ಕಡ್ ಒಂಜಿ 2 ಸಿಟಿ ಕೊಡ್ತು ಬೇಯ್ಪದೆ ಬೇಯನಾಗ ಒಂಜಿ ಅರ್ಧ ಚಮಚದಾತ್ ಉಪ್ಪುಲ ಪಾಡ್ದೆ. ನನನಿಕ್ ತರಕಾರಿ ಪಾಡ್ಗ ನಿಕುಲು ಬೋಡ ಖಾಲಿ ಬಟಾಟೆಲ ಪಾಡೊಲಿ, ಯಾನೊಂತೆ ಕ್ಯಾರೆಟ್ ಬೊಕ ಇಲ್ಲಡು ಒಂತೆ ಮನ್ಲಿ ಬೆಂಡೆಕಾಯಿ ಮತ್ತಿತ್ತೆ ಅಂಚ ಮಿಕ್ಸ್ ಮಲ್ತ್ ಪಾಡೊಂದುಲ್ಲೆ. ಇಜ್ಜಿಡ ಖಾಲಿ ಬಟಾಟೆ ಬಟಣಿಲ ಆಪುಂಡು. ನನನಿಕ್ ಒಂಜಿ ಮಲ್ಲ ಟೊಮೆಟೊನ ಕಟ್ ಮಲ್ತದ್ ಪಾಡೊಂದೆ, ಅಂಚ ಒಂಜಿ ಮಲ್ಲ ನೀರುಳ್ಳಿ ಬೊಕ 2 ಕಾಯಿ ಮುಂಚಿ. ನನನಿಕ್ ಉಪ್ಪುದೆಲ್ಲ ಪಾಡೊಂದಿಜ್ಜಿ, ಸುರುಕು ಬಟಾಣಿ ಬೇನಗನೆ ಪಾಡ್ದಿತ್ತೆ ಅವೇ ಉಂಡು, ಬೊಕ ನೀರ್ಲ ಅಂಚೆ ನೈಟ್ ಉಂಡು ಅವೇ ನೀರು ಉಂಡು, ಜಾಸ್ತಿ ನಂಗೆ ತೆಲ್ಪು ಮಲ್ಪರೆಗಿಜ್ಜಿ. ನಾನೊಂದಿನ ಹೈ ಫ್ಲೇಮ್ ಒಂಜಿ ವಿಜಿಲ್ ಬರ್ಪಿನ ಮುಟ ಬೇಯ್ಪಂಡೆ ಉಂಡು. ತುಲಿತೇನ್ ಬೇಯಿನ ತರಕಾರಿನ ಮಾತ ಒಂಜಿ ಬಣಲೆ ಪಾಡ್ದು ಕೊದ್ದಿರಿದಿತ್ತೆ. ನನನಿಕ್ ಅರೆಪು ಪಾಡೊಂಗ ಹೊರ ಕೈಲ್ ಪಾಡ್ದು ನೆತ್ತ ಹದ ತೂವೊಲ್ನೆ ಮಸ್ತ್ ದಪ್ಪ ಉಂಡು ಪಂದಾಂಡ ಒಂತೆ ನೀರು ಸೇರ್ಸೊನ್ಲೆ, ಒಂದೊಂತೆ ಇಂಕ ದಪ್ಪನೆ ತೋಜೊಂದುಂಡು, ಐಕೋಸ್ಕರ ಒಂಜಿ 1/4 ಕಪ್ಪದಾತ್ ನೀರ್ನೇನ್ ಪಾಡೊಂದುಲ್ಲೆ. ಒಂಜಿ ವೇಳೆ ನಮ್ಮ ಇಡ್ಲಿ ದೋಸೆಗೆ ತಿನ್ಪುನಾಂಡ ಒಂತೆ ತೆಲ್ಪಂಡಲ ಮಲ್ಲೆಜ್ಜಿ, ಅಂಡ ಪೂರಿ ಪರೋಟ ಚಪಾತಿಗೆ ಮಾತ ಮಸ್ತ್ ತೆಲ್ಪಂಡಲ ಆಯ್ಕಾಪುಜಿ, ಒಂತೆ ಗಟ್ಟಿ ಗಸಿ ಅಂಡ ಎಡ್ಡೆ. ನನನೆಕ್ ರುಚಿಗೆ ತಕ್ಕ ಒಂಜಿ ಇಲ್ಯ ತುಂಡು ಬೆಲ್ಲ ಪಾಡೊಂದುಲ್ಲೆ. ಬೆಲ್ಲದ ಬದಲು ಸಕ್ಕರೆ ಪಾಡೋರು ಪಂದಾಂಡ ಒಂಜಿ ಅರ್ಧ ಚಮಚದಾತ್ ಪಾಡೊನ್ಲೆ. ಅಂಚನೆ ಏತ್ ಉಪ್ಪು ಬೋಡುತ್ತಲೆ ಆತು ತೂದು ಪಾಡಿಯರಂಡ ಅಂಡ್ ಹೊರ ಕೈಲ್ ಪಾಡ್ದು ಕಲಡದು ಒಂದೇನು ಕೊದ್ದಿರ ಬಿಡೋಡು ಒಂಜಿ 3 ಹಿಡ್ದು 4 ನಿಮಿಷ ಅಂಡಲ್ಲ ಲಾಯಕಡೆ ಅರೆಪ್ಪು ಕೊದ್ದಿಯೋಡು. ಗ್ಯಾಸ್ನ ಮಾತ್ರ ಮೀಡಿಯಂ ಫ್ಲೇಮ್ ಹಿಡ್ದಿಲ್ಲೆ. ಒಂದಿತ್ತೆ ಲಾಯಕಡೆ ಕೊದ್ದಿದ್ದುಂಡು. ನನ್ನ ನಿಕ್ಲಿಗ್ ದಪ್ಪ ಬೋಡು ಪಂದಾಂಡ ನನ್ನೊಂತೆ ಪೊರ್ತು ಗ್ಯಾಸ್ ಇಡು ಅದೊಟ್ಟಿದ್ದು ಎರಡ್ ಅಂಡ್ ಯಾವಿತ್ತೆ ಗ್ಯಾಸ್ನ ಆಫ್ ಮಲ್ತೊಂದುಲ್ಲೆ. ನನ್ನ ನೆಕ್ಕೊಂಜಿ ಒಗ್ಗರಣೆ ಕೊರ್ಕ, ಅಂಚನೆ ನಿಕ್ಲೆಡ ಕೊತ್ತಂಬರಿ ಸೊಪ್ಪು ಇತ್ತಂಡ ಲಾಸ್ಟ್ ನೆಕ್ಕೊಂಚೂರು ಬಿರ್ಕೊನಲಿ. ನನ್ನ ಒಗ್ಗರಣೆಗೆ ಮುಲ್ಪ ಒಂಜಿ 2-3 ಚಮಚದತ್ತು ತಾರದನ್ನೇ ಪಾಡೊಂದುಲ್ಲೆ, ಐಕೊಂಜಿ ಅರ್ಧ ಚಮಚದತ್ತು ಸಾಸಿಮೆ, ಅಂಚನೆ ಒಂಜಿ 3 ಗುದ್ದುದಿನ ಬೆಳ್ಳುಳ್ಳಿ, ಅಂಚನೆ ಒಂತೆ ಬೇಸೊಪ್ಪು ಬೆಳ್ಳುಳ್ಳಿ ಲಾಯಕಡೆ ಕಾಯನೋಡು ತೂಯರತ ಬಟಾಟೆ ಬಟಾಣಿ ಗಸಿ ಎಂಚ ಮಲ್ಪುನ್ ಪಂದು ಸರಿ ಅಂಚಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್ ಬಾಯ್.